ಓಂ ಶಾಂತಿ. ಮುರಳಿ ದಿನಾಂಕ 18 18 26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುವನ. ಮಧುರ ಜೋಕುಲೆ, ಪಂಡಿನ ಕೇಂಡಿನ ಪಾತ್ರದ ಮಿತ್ತು ವಿಶ್ವಾಸೊಂದಿ ಒಡ್ಜಿ. ಒಂಜಿ ವೇಳೆ ಎರಾಂಡಲ ಉಲ್ಟಾ ಸುಲ್ಟ ಪಾತ್ರನ ಇರ್ಪೆರಡ ಒಂಜಿಗೆ ಬಿಡ್ದು ಕೇಂದು ನನಂಜಿಗೆ ಬಿಡ್ದು ದೆತ್ತು ಪಾಡ್ಲೆ. ಪ್ರಶ್ನೆ: ವಾ ಜೋಕುಲು ಜ್ಞಾನದ ಖುಷಿ ಟುಪ್ಪಿರೋ ಅಕಲ್ನ ಚಿಹ್ನೆಲು ದಾದ ಆದುಪ್ಪುಂಡು? ಉತ್ತರ: ಅಕುಲು ಪರತ್ ಕರ್ಮ ಭೋಗದ ಲೆಕ್ಕಾಚಾರನು ಆ ಖುಷಿಟ್ಟು ಮರತೊಂದು ಪೋಪೆರು. ಜ್ಞಾನದ ಖುಷಿಟ್ಟು ದುಃಖ, ಬೇನೆ, ಚಿಂತೆದ ಪ್ರಪಂಚನೆ ಮರೆತು ಪೋಪುಂಡು. ಬುದ್ಧಿಡು ಉಪ್ಪುಂಡು, ಇತ್ಯಂತು ಇಂಕುಲು ಕುಷಿತ ಪ್ರಪಂಚಗ್ ಪೋಂದುಲ್ಲ. ರಾವಣೆ ಶಾಪಗ್ರಸ್ತಾದ್ ಮಲ್ತುದು ದುಃಖಿಯಾದ್ ಮಲ್ತೆ. ಇತ್ತೆ ಬಾಬಾ ದುಃಖದ ಚಿಂತೆದ ಪ್ರಪಂಚೊಡ್ದು ಬುಡ್ಪಾದ್ ಕುಷಿತ ಪ್ರಪಂಚೊಡು ಲೆತೊಂದು ಪೋಯೆರೆ ಬೈದೆರ್. ಗೀತೆ ಇರೆನ್ ಪಡೆಯಿನ ಜಗತ್ತನ್ನೇ ಪಡೆಯೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಗೀತೆನ್ ಕೇಂಡೆರ್. ಅವಶ್ಯವಾದ ಜೋಕುಲೆಗ್ ರೋಮಾಂಚನ ಆಪುಂಡು. ದೇಪಂಡ ಕುಷಿತಂಚಿನ ಮರ್ದಿಜ್ಜಿ ಪಂದ್ ಗಾಯನ ಉಂಡು. ಇತ್ತೆ ನಿಕುಲು ಮಾತ ಆತ್ಮಿಕ ಜೋಕುಲೆಗ್ ಬೇಹದ್ದುದ ಬಾಬಾ ತಿಕ್ಕುದೆರ್. ಬೇಹದ್ದುದ ಬಾಬಾ ಒರಿಯಾದುಲ್ಲೆರ್. ಬೊಕ ಜೋಕುಲೆಗ್ ತೆರಿದುಂಡು, ಏಪ ಬೇತೆಕ್ಲು ಮಾತೆರ್ಲ ಬತ್ತುದು ಜೋಕುಲಾಪಿರೋ ಅಕ್ಲೆಗ್ಲ ರೋಮಾಂಚನ ಆಪುಂಡು. ನಿಕುಲು ತೆರಿಯೊಂದರ್, ಎಂಗ್ಲ ರಾಜ್ಯ ಇತ್ತಿನ ಐದು ಬೊಕ್ಕ ರಾಜ್ಯನು ಕಲಿಯುಂಡ. ಇತ್ತೆ ಕೂಡ ರಾಜ್ಯನು ಪಡೆಪ. ಭಾರತವಾಸಿಗಾದ್ ಇಂದು ಕುಷಿತ ಸಮಾಚಾರ ಆದುಂಡತ್ತೆ. ಅಂಡ ಎಡ್ಡೆ ಆದುಂಡು. ಎಡ್ಡೆ ಕೇನೊಂದು ತೆರಿಯೊನ್ನಗ ಮಾತ್ರ ನಿಜವಾದಲ ಇಂದು ಕುಷಿತ ಮಾತ್ರತ್ತೆ. ಕಲ್ಪ ಕಲ್ಪಲ ಬಾಬಾ ಬರ್ಪಿರು. ಬಾಬನ ಜನ್ಮ ಮುಲ್ಪನ ಗಾಯನ ಉಂಡು. ಪರ್ವ ಮಾತಲ ಈ ಸಮಯದ ಆದುಂಡು. ಬಾಬಾವತ್ತ ನಿಕಲಿಗೆ ಮಸ್ತ್ ಸಹಜ ಮಾರ್ಗ ಇರುಪದಿರು. ಮನುಷ್ಯರಿಗಂತೂ ಮಸ್ತ್ ಪ್ರಕಾರದ ಚಿಂತೆ ಉಂಟು. ಮುಲ್ಪೆ ಜ್ಞಾನದ ಗುಷಿಟ್ಟು ಆ ಚಿಂತೆ, ದುಃಖ ಇಂಚಿನ ಮಾತಲ ವಿಸ್ಮೃತಿ ಆಪುಂಡು. ಇಂಚ ಒವ್ವೆ ಕಾಯಿಲೆ ವಾಸಿ ಆಪುನ ಸಮಯಡು ಮಾತೆರೆಗ್ಲ ಖುಷಿ ಆಪುಂಡು. ಕಾಯಿಲೆ ಇಂಚಿನ ದುಃಖದ ಪಾತೆರಲು ಮರೆತು ಪೋಪುಂಡು. ಮಾಮನ ಇಲ್ಲು, ಬಾಬನ ಇಲ್ಲು, ಮಿತ್ರ ಸಂಬಂಧ ಇಂಚಿನ ಮಾತೆರ್ಲ ಖುಷಿಟ್ಟು ಬತ್ತುಬಿಡ್ಪೇರು. ನಿಕಲು ಜೋಕುಲು ತೆರಿಯೊಂದಾರು, ಎಂಕುಲು ಮಾತೆರ್ಲ ವಿಶ್ವದ ಮಾಲೀಕಾದುಲ್ಲ. ಐದು ಬೊಕ್ಕ ರಾವಣೆ ಶಾಪ ಕೊರ್ತೆ. ಇಂದು ಚಿಂತೆ ದುಃಖದ ಪ್ರಪಂಚ ಆದುಂಡು. ಕೂಡ ಎಲ್ಲೆ ಕುಷಿತ ಪ್ರಪಂಚ ಆಪುಂಡು. ಕುಷಿತ ಪ್ರಪಂಚ ನೆನಪುಡಿತುಂಡ ಚಿಂತೆ, ದುಃಖ ಇಂಚಿನ ಮಾತೆಲ್ಲ ಮರೆತು ಪೋಪುಂಡು. ಇಂದು ತಮೋ ಪ್ರಧಾನ ಪ್ರಪಂಚ ಆದುಂಡು. ಬೇತೆ ಬೇತೆ ಪ್ರಕಾರದ ಕರ್ಮಭೋಗ ಉಂಡು. ಅವಲೆಯರ ಮಿತ್ತು ಏತೊಂಜಿ ಅತ್ಯಾಚಾರ ಆಪುಂಡು. ಮಸ್ತ್ ಪ್ರಕಾರದ ವಿಘ್ನಲು ಬರ್ಪುಂಡು. ಈ ವಿಘ್ನಲು ಕರ್ಮಭೋಗದ ದಿನಕುಲು ನಲ್ಲ ಒಂತೆನೆ ಸಮಯ ಉಪ್ಪುಂಡು. ಬಾಬಾ ಧೈರ್ಯ ಕೊರ್ಪೆರು, ನನ ಕೆಲವೇ ದಿನಕುಲುಂಡು. ಕಲ್ಪದ ಸುರುಕುಲಾದಿತ್ತಂಡು ಕರ್ಮಭೋಗದ ಲೆಕ್ಕಾಚಾರ ಮುಖ್ಯೋಡಾಪುಂಡು. ಖುಷಿಟ್ಟು ಮಾತೆಲ್ಲ ಮರತೊಂದು ಪೋಲೆ. ಕೇವಲ ಬಾಬಾ ಆಸ್ತಿ ನೆನಪಂತಂದು ಪೋಲೆ. ಒಬ್ಬಿ ಉಲ್ಟಾ ಸುಲ್ಟಾ ಕೆಲಸ ಮಲ್ಪೊಡ್ಚಿ. ಇಜ್ಜಿ ಪಂದಿತ್ತಂಡ ನಲ್ಲ ಶಿಕ್ಷೆ ಆಪುಂಡು. ಪದವಿ ಭ್ರಷ್ಟ ಆಪುಂಡು. ಒರಿ ಬಾಬಾನ ನೆನಪು ಮಲ್ಪುನವು ಜೋಕುಲ್ನ ಕರ್ತವ್ಯ ಆದುಂಡು. ಬಾಬಾ ತೆರಿಪೇರು, ಏನನ್ನು ನೆನಪು ಮಲ್ತಾಡ ನಿಕಲ್ನ ಕರ್ಮಲು ವಿನಾಶ ಆಪುಂಡು. ಲೆಕ್ಕಾಚಾರ ಸಮಾಪ್ತಿ ಆಪುಂಡು. ನಲ್ಲ ಒಂತಿನ ಸಮಯ ಉಂಡು. ಲೆಕ್ಕಾಚಾರನು ಮುಗಿತಂದು ಪೋಲೆ. ದೇಪಣ್ಣ ನಿಕುಲು ಅಂಧರಿಗೆ ಉರುಗೋಲಾದುಲ್ಲರು. ನಿಕುಲು ನೆನಪು ಮಲ್ಪುಲೆ. ಬೇತೆಗ್ಲೆಗ್ಲ ಮಾರ್ಗ ತೆರಿಪಲೆ. ವಿಘ್ನಲು ಮಸ್ತ್ ಬರ್ಪುಂಡು. ಏತು ಸಾಧ್ಯನೋ ಮಾತೆರಗ್ಲೆ ನೆನ್ ತೆರಿಪೊಂದುಪ್ಪುಲೆ. ಬಾಬನ ನೆನಪು ಮಲ್ಪುಲೆ. ಈ ಶಬ್ದ ಪ್ರಸಿದ್ಧ ಆದುಂಡು. ಮನ್ಮನ ಭವ ಪಂಡ ಹೇ ಆತ್ಮನೇ, ಏನನ್ನು ಒರಿಯನ ನೆನಪು ಮಲ್ಪುಲೆ. ಅಪಗ ನಿಕಲ್ನ ಪಿರವುದ ವಿಕರ್ಮಲು ಭಸ್ಮಾಪುಂಡು. ಇಂದೆಟ್ಟು ತಬ್ಬಿ ಬಾಬನ ಪಾತ್ರಣ ಇಜ್ಜಿ. ಕೇವಲ ಬಾಬನ ನೆನಪು ಮಲ್ತಡ ತಮೋ ಪ್ರಧಾನ ಇರದು ಸತ್ವ ಪ್ರಧಾನ ಆಪರು. ನಿಕಲು ತೆರಿಯೊಂದರು, 84 ಜನ್ಮದ ಚಕ್ರವನ್ನು ತಿರುಗುದ. ಚಕ್ರವನ್ನು ತಿರುಗೊಂದು ಬೈದ ತಿರುಗೊಂದೇ ಉಪ್ಪ. ಇಂದು ಪರತ ಪ್ರಪಂಚ ಪರತ ವಸ್ತ್ರ ಇನ್ನೇನು ಮರಪಡಾಪುಂಡು. ಇದು ಆತ್ಮದ ಬೇಹದ್ದದ ಸನ್ಯಾಸ ಅದುಂಡು. ಅಕಲ್ನಾವು ಹದ್ದದ ಸನ್ಯಾಸ ಅದುಂಡು. ಇಲ್ಲಿ ಮಟನು ಬುಡ್ದು ಪೋಪೇರು. ಅಕಲ್ನಲ ಸಹ ಡ್ರಾಮಡು ಪಾತ್ರ ಉಂಡು. ದುಂಬುದ ಕಲ್ಪೊಡ್ಲ ಇಂದು ಈ ರೀತಿ ಆಪುಂಡು. ಕ್ಷಣ ಕ್ಷಣಲ ಅವು ಕಳೆದುಕೊಂಡು ಅವು ಡ್ರಾಮಾ ಕೂಡ ಅವೇ ಡ್ರಾಮಾ ಪುನರಾವರ್ತನೆ ಆಪುಂಡು. ಶಾಸ್ತ್ರ ಮಾತಲ ಭಕ್ತಿ ಮಾರ್ಗದ ಪುಸ್ತಕಲಾದುಂಡು. ಭಕ್ತಿರ್ದು ಬೊಕ್ಕ ಜ್ಞಾನ ಉಪ್ಪುಂಡು. ಈ ಏನಿದ ಚಿತ್ರದ ಬಗ್ಗೆ ಬೇತೆಕ್ಲೆಗ್ ಮಸ್ತ್ ಸಹಜವಾದ ತೆರಿಪಾವಲಿ ಆದುಂಡು. ಮುಖ್ಯವಾದ ಉಪ್ಪುನ ಚಿತ್ರನು ತಮ್ಮ ಇಲ್ಲಲ್ಲ ದೀವನ್ಲೆ. ತ್ರಿಮೂರ್ತಿ ಚಿತ್ರ ಮಸ್ತ್ ಸ್ಪಷ್ಟವಾದುಂಡು. ಮಿತ್ತು ಶಿವಲ ಉಲ್ಲೇರು, ಬ್ರಹ್ಮ ವಿಷ್ಣು ಶಂಕರೆಲ್ಲ ಉಲ್ಲೇರು. ಸೂಕ್ಷ್ಮ ತನಾಸಲು ಕೂಡ ಅಕ್ಲೆಗ್ಲ ಮಿತ್ತ್ ಸರ್ವ ಶ್ರೇಷ್ಠ ಭಗವಂತಾದುಲ್ಲೆರ್. ಜೋಕುಲ ಸಹ ತೆರಿಯೊನುವೆರ್ ಒಲ್ಪ ಬಾಬಾ ಉಪ್ಪುವೆರೋ ಅವು ಎಂಕ್ಲ ಆತ್ಮದ ನಿವಾಸ ಸ್ಥಾನ ಆದುಂಡು. ಐಕ್ ನಿರ್ವಾಣ ಧಾಮ ಪಂದ್ ಆಂಡಲ ಪನ್ಲೆ, ಶಾಂತಿಧಾಮ ಪಂದ್ ಆಂಡಲ ಪನ್ಲೆ ಒಂಜೇ ಪಾತೆರ ಆದುಂಡು. ಶಾಂತಿಧಾಮದ ಪುದರ್ ಸರಿಯಾದುಂಡು. ನಿರ್ವಾಣಧಾಮ ಪಂಡ ವಾಣಿರ್ದ್ ದೂರ ಉಪ್ಪುನ ಧಾಮ ಅವು ಶಾಂತಿ ಆಂಡ್. ಅವು ಶಾಂತಿಧಾಮ. ಐರ್ದ್ ಬೊಕ್ಕ ಸುಖ ಬೊಕ್ಕ ಶಾಂತಿ ಸಂಪತ್ತು ಧಾಮ ಉಪ್ಪುಂಡು. ಐರ್ದ್ ಬೊಕ್ಕ ದುಃಖ ಬೊಕ್ಕ ಅಶಾಂತಿಧಾಮ ಆದುಪ್ಪುಂಡು. ಸುಖಧಾಮಡಂತು ಕುಬೇರನ ಅಪಾರ ಖಜಾನೆ ಉಪ್ಪುಂಡು. ಇನಿ ಎಂಚ ಉಂಡಲ ಎಲ್ಲೆ ಇಂಚ ಆಪುಂಡು. ಇಂದು ಕಲಿಯುಗದ ಅಂತ್ಯ ಎಲ್ಲೆ ಸತ್ಯಯುಗ ಆದಿ ಆಪುಂಡು. ರಾತ್ರಿ ಪಗಿಲಿದ ಅಂತರ ಉಂಡತ್ತೆ. ಬ್ರಹ್ಮ ಬೊಕ್ಕ ಬ್ರಹ್ಮಮುಖ ವಂಶಾಲಿ ಬ್ರಾಹ್ಮಣೆರ್ನ ದಿನ ಬೊಕ್ಕ ರಾತ್ರಿ ಪಂದ್ ಪನ್ಪೆರ್. ದಿನೊಟು ದೇವತೆಲು ರಾತ್ರಿಡ್ ಶೂದ್ರೆರ್ ಉಪ್ಪುವೆರ್. ನಿಕುಲು ಬ್ರಾಹ್ಮಣೆರ್ ಮಧ್ಯೊಡುಲ್ಲಾರ್. ಈ ಸಂಗಮಯುಗತ ಬಗ್ಗೆ ಏರೆಗ್ಲ ತೆರಿದಿಜಿ. ಮನುಷ್ಯೆರ್ ಸಂಪೂರ್ಣ ಘೋರ ಅಂಧಕಾರೊಡುಲ್ಲೆರ್. ಐರ್ದವರ ಪ್ರಕಾಶಡ್ ಕನಪುನವು ನಿಕಲ್ನ ಕರ್ತವ್ಯ ಆದುಂಡು. ಇತ್ತೆ ದುಂಬು ಅವ್ವೇ ಮಹಾಭಾರತ ಲಡಾಯಿ ಉಂಡು, ಗಾಯನ ಉಂಡು. ವಿನಾಶಕಾಲೊಡು ಕಲಿತ ಬುದ್ಧಿ ವಿನಾಶಂತಿ, ಪ್ರೀತಿ ಬುದ್ಧಿ ವಿಜಯಂತಿ. ಜೋಕುಲು ತೆರಿಯೊಂದೆರ್ ಬಾಬಾ ಎಂಕಲೆಗ್ ಕುಡ ಅವ್ವೇ ರಾಜ್ಯ ಭಾಗ್ಯನ್ ಕೊರ್ಪೆರ್. ಐನ್ ಬೇತೇರ್ಲ ದೆತೊನ್ರೆ ಸಾಧ್ಯ ಇಜ್ಜಿ. ದ್ವಾಪರೊಡ್ದು ರಾವಣನ ಪ್ರವೇಶತೆ ಆಪುಂಡು. ರಾವಣ ಎಂಕಲ್ನ ರಾಜ್ಯನು ದೆತೊಂದೆ ಆಯನ್ ಶತ್ರು ಪಂದ್ ತೆರಿಯೆರೆ. ದಾಯೆಪಂಡ ಶತ್ರುನ ಪ್ರತಿಮೆನೆ ಮಲ್ತ್ದ್ ಪೊತ್ತವೆರ್. ರಾವಣೆ ಮಸ್ತ್ ಪರತ್ ಶತ್ರು ಆದುಲ್ಲೆ. ರಾವಣ ರಾಜ್ಯ ಪಂದ್ ಪಂತೆರ್. ಆಂಡ ಏರ್ನ ಬುದ್ಧಿಡ್ಲ ಬರ್ಪುಜಿ. ಐನೆರ್ದವರ ಘೋರ ಅಂಧಕಾರ ಪಂದ್ ಪನೊಲಿತ್ತೆ. ಬೇಹದ್ದುದ ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರ್. ಅರೆಗ್ ಜ್ಞಾನದಾತ ದಿವ್ಯ ಚಕ್ಷು ವಿಧಾತ ಪಂದ್ ಪನ್ಪೆರ್. ಇತ್ತೆ ನಿಕುಲು ಆತ್ಮಗ್ ಜ್ಞಾನದ ಮೂಜಿನೆ ಕಣ್ಣು ತಿಕ್ಕುದುಂಡು. ಸುರುಕು ಎಂಚಿನಲ ತೆರಿಯೊಂದಿಜ್ಜಂಡ್. ಇತ್ತೆ ಮಾತೆರ್ಲ ತೆರಿದರ್. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರ್. ಐರ್ದವರ ಅವಶ್ಯವಾದ್ ಜ್ಞಾನ ತೆರಿಪುವೆರತ್ತೆ. ಜ್ಞಾನವನ್ನು ತೆರಿಪವಂದೆ ಎಂಚ ಸಿದ್ಧ ಆಪುಂಡು. ನಿಕುಲು ತೂಪರ್ ಬಾಬಾ ಜ್ಞಾನ ತೆರಿಪುವೆರ್. ವಾ ಜ್ಞಾನೊಡ್ದು ಅರ್ಧಕಲ್ಪ ಸದ್ಗತಿ ಆಪುಂಡು. ಭಕ್ತಿ ಅರ್ಧಕಲ್ಪ ನಡಪೊಡಾಪುಂಡು. ಜ್ಞಾನೊಡ್ದು ಸದ್ಗತಿ ಸಂಗಮಯುಗತೆ ಆಪುಂಡು. ಜೋಕುಲ್ನ ಒವ್ವೇ ಪಾತ್ರ ಏಪಲ ಗುಪ್ತವಾದ್ ಉಪ್ಪುಜಿ. ಬಾಬಾ ತೆರಿಪುವೆರ್ ಒವ್ವೇ ಹಾಲು ಕೆಲಸ ಆಂಡ ತೆರಿಪದ್ ಬುಡ್ಲೆ. ಬಾಬಾ ಗೊತ್ತುಂಡು ಕೆಲವೆರೆರ್ದ್ ಹಾಲು ಕರ್ಮಲ ಆವೊಂದುಪ್ಪುಂಡು. ರಾವಣ ರಾಜ್ಯತೆ ಮಾಯೆ ಪೆಟ್ಟು ಕೊರ್ಪುಂಡು ಆಂಡ ಮಸ್ತ್ ಮುಚ್ಚಿ ದೀಪೆರ್. ಬಾಬಾ ತೆರಿಪುವೆರ್ ಒವ್ವೇ ತಪ್ಪಾಂಡ ಕೂಡಲೇ ತೆರಿಪವುನೆರ್ದವರ ದುಂಬುಗಾದ್ ಯುಕ್ತಿ ತಿಕ್ಕುಂಡು. ಇಜ್ಜಂದಿತ್ತಿನ ವೃದ್ಧಿಯಾವೊಂದು ಪೋಪುಂಡು. ಕಾಮ ಮಹಾಶತ್ರುವಾದುಂಡು. ಬಾಬಾ ಮಾಯದ ಮಸ್ತ್ ಹೋರಾಟಲು ಆಪುಂಡು ಪಂದ್ ಬಾಬಾಗ್ ಪತ್ರೊನು ಬರೆಪೆರ್. ಮಾಯೆರ್ದ್ ಸುರಕ್ಷಿತ ಆಯೆರೆ ಅಂಚಿನ ಸದಾ ಯೋಗ ಏರ್ನಲ ಇಜ್ಜಿ. ಮಸ್ತ್ ದೇಹಾಭಿಮಾನ ಬರ್ಪುಂಡು. ಮಸ್ತ್ ಜನ ಮಾಯದ ಪೆಟ್ಟ್ ತಿನ್ಪೆರ್. ಬಾಬನ ಕೈತಲ್ ಮಾತ ಕಡೆರ್ದ್ ಸಮಾಚಾರ ಬರೊಂದುಪ್ಪುಂಡು. ಪತ್ರಿಕೆಡ್ಲ ಏತೊಂಜಿ ಉಲ್ಟ ಸುಲ್ಟ ಪಾಡ್ದ್ ಬುಡ್ಪೆರ್. ಇತ್ತೆ ಇತ್ತೆ ಮನುಷ್ಯೆರ್ ಪಾತೆರೊನು ಏತ್ ಬೋಡಾಂಡಲ ಮಲ್ಪೆರೆ ಸಾಧ್ಯ. ತಮೋ ಪ್ರಧಾನ ಅತ್ತೆ. ವ್ಯಾಸ ಮಹರ್ಷಿಗ್ ಏಪ ರಜೋ ಬುದ್ಧಿ ಇತ್ತ್ಂಡ್ ಅಪಗ ವಾವಾ ಪಾತೆರೊನು ಕುಲ್ದು ಬರೆತೆರ್. ಬಾಬಾ ಜೋಕ್ಲೆಗ್ ತೆರಿಪವುನಿ ದಾದ ಪಂಡ ಹೇಳಿಕೆ ಕೇಳಿಕೆ ಪಂಡ ಪಂಡಿನ ಕೇಂಡಿನ ಪಾತೆರೊಡು ಏಪಲ ವಿಶ್ವಾಸ ದೀವೊಚ್ಚಿ. ಕೋಪ ಮಲ್ತೊನೊಚ್ಚಿ. ಇಂಚಿನಕುಲು ಮಸ್ತ್ ಪನ್ಪೆರ್ ಇಂಚ ಪಂತೆರ್ ಪಂದ್ ತರೆನೆ ತಿರ್ಗದ್ ಬುಡ್ಪೆರ್. ತಮೋ ಪ್ರಧಾನ ಪ್ರಪಂಚ ಆದುಂಡು. ಮಾಯೆ ಬುಡ್ಪಾವುನ ಪ್ರಯತ್ನ ಮಲ್ಪುಂಡು ಪಂದ್ ತೆರಿಯೊನುನನೇ ಇಜ್ಜಿ. ಏರಾಂಡಲ ಸುಳ್ಳು ಪಾತೆರೊನು ತೆರಿಪಾಯೆರ್ಡ ಒಂಜಿ ಕೆಬಿರ್ದ್ ಕೇಂದ್ ನನೊಂಜಿ ಕೆಬಿರ್ದ್ ದೆತ್ತ್ ಬುಡ್ಲೆ. ಬೇತೆಕ್ಲೆಗ್ಲ ಇಂದೇ ಸಂದೇಶನ್ ಕೊರೊಂದುಪ್ಪುಲೆ. ಬಾಬಾ ತೆರಿಪುವೆರ್ ಯಾನ್ ಸಂದೇಶನ್ ದೆತ್ತೊಂದು ಬರ್ಪೆ. ಇತ್ತೆ ಹೇ ಆತ್ಮನೇ ಶ್ರೀಮತಲೆಕ ನಡಪುಲೆ ಎನ್ನ ಸಂದೇಶ ಕೊರ್ಲೆ. ಕೇವಲ ಎನೆನ್ ಒರಿಯನ್ ನೆನಪು ಮಲ್ಪುಲೆ. ಏರ್ ನೆನಪು ಮಲ್ಪುವೆರೋ ಅಕುಲು ತಮ್ಮದೇ ಕಲ್ಯಾಣ ಮಲ್ತೊನವು. ಆತ್ಮನೇ ನೆನಪು ಮಲ್ಪೊಡಾಪುಂಡು. ಆತ್ಮನೇ ಮರಪುಂಡು. ಇತ್ತೆ ಬಾಬನ ಶ್ರೀಮತ ತಿಕ್ಕುಂಡು ಇಂದೆಟ್ ಆಶೀರ್ವಾದ ಅತ್ತಂಡ ದಯೆ ಇಂಚಿನ ದಾದೆನ್ಲ ಕೇನ್ಲೆಕ ಇಜ್ಜಿ. ಕೇವಲ ಬಾಬನು ನೆನಪು ಮಲ್ಪೊಡು ಬೊಕ್ಕ ಬೇತೆ ಪಾತೆರೊನು ಕೇನುನ ಅವಶ್ಯಕತೆನೇ ಉಪ್ಪುಜಿ. ಸೃಷ್ಟಿಚಕ್ರ ಎಂಚ ತಿರುಗುಂಡು ಪನ್ಪುನಂತು ಕೇಂಡರ್. ಇಂದೆಟ್ ಒವ್ವೇ ಕಿರಿಕಿರಿ ಪಾತೆರ ಇಜ್ಜಿ. ಘೋರ ಅಂಧಕಾರೊಡೆ ಬಾಬಾ ಬರ್ಪೆರ್. ಆಯನದವರ ಶಿವರಾತ್ರಿನ್ ಆಚರಣೆ ಮಲ್ಪೆರ್. ಕೃಷ್ಣನ ಜನ್ಮಲ ಸಹ ರಾತ್ರಿಡೇ ಆಚರಣೆ ಮಲ್ಪೆರ್. ಮಂದಿರೊಡು ರಾತ್ರಿದ ಸಮಯ ಪಾಯಸ ಪೂರಿ ಇಂಚಿನೆನ್ ತಯಾರು ಮಲ್ಪೆರ್. ಐದವರ ಶಿವಗಾದ್ ಎಂಚಿನ ಮಲ್ಪರ್. ಆರಂದು ನಿರಾಕಾರ ಆದುಲ್ಲೆರ್. ಏರೆಗ್ಲ ಅರ್ಥ ಆದುಪ್ಪುಜಿ. ಬಾಬಾ ವಾ ಗಲಿಗೆ ಬರ್ಪೆರ್ ಬೊಕ್ಕ ಎಂಚ ಪಿದಕ್ ಪೋಪೆರ್. ಸದಾ ಸವಾರಿ ಮಲ್ಪುಜೆರ್. ಬರ್ಪೆರ್. ಕುಡ ಪಿದಕ್ ಪೋಪೆರ್. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲು ಶಿವನ ಪುಲ್ಯಲ್ಲಾದುಲ್ಲ. ಅರೆರ್ದ ಆಸ್ತಿ ತಿಕ್ಕುನು ಬ್ರಹ್ಮಗುಲ ಸಹ ಅರೆರ್ದೆ ಆಸ್ತಿ ತಿಕ್ಕುನು ಮೇರ್ಲ ಮನುಷ್ಯರತೆ. ಸದ್ಗತಿಡು ಸುರುತ ನಂಬರ್ದಾರು ಈ ಶ್ರೀಕೃಷ್ಣಾದುಲ್ಲೇರು. ಕೃಷ್ಣ ಮಾತೆರುಗಳ ಪ್ರಿಯಾದುಲ್ಲೆ ಸತೋ ಪ್ರಧಾನ ಬಾಲ್ಯಾವಸ್ಥೆ ಅತ್ತೆ. ಒಂತೆ ಮಲ್ಲಾಯಿ ಬೊಕ್ಕ ಅರೆಗ್ ಸತೋ ಪಂದ್ ಪನೊಡಾಪುಂಡು. ಕುಡ ರಜೋ ತಮೋ ಶ್ರೀಕೃಷ್ಣ ರಾಧೆನೆ ಕೂಡ ಲಕ್ಷ್ಮೀನಾರಾಯಣ ಪೇರು. ಏರಿಗೆ ಬಾಬಾ ಜ್ಞಾನ ಕೊಡ್ತಿರೋ ಅರೆಗೆ ಅಕ್ಲಿಗೆ ಕೊರ್ಪೇರು. ಭಾರತೊಡೆ ದೇವಿ ದೇವತೆಲು ಬತ್ತುಕೋತಿರು. ಆಯ್ನದವರ ಮಂದಿರಲು ಭಾರತಡೆ ಮಸ್ತುಂಡು. ಕೃಷ್ಣನೆರ್ನ ಚರ್ಚಿಡ್ ಕ್ರೈಸ್ಟ್ನ ತೂತಾರೆ. ಅಂಡ ದೇವತೆಲ್ಲ ಮಂದಿರಲು ತೋಲೆ ಏತುಂಡು. ಬಾಬಾ ಎಂಕ್ಲಿನ ಮನುಷ್ಯರದ ದೇವತೆ ಅದು ಮಲ್ಪೆರೆ ಅತ್ತಂಡ ಭಾರತನ ಸ್ವರ್ಗವಾದ ಮಲ್ಪೆರೆ ಬೈದಿರು. ಎಂಕ್ಲು ಬಾಬನ ನೆನಪು ಮಂತದ ಭಾವನ ಒಂದಲ್ಲ. ಬಾಬನ ಜೊತೆ ಎಂಕುಲ ಸಹ ಭಾರತನ ಸ್ವರ್ಗವಾದ ಮಂತನಲ್ಲ. ಎಂಚ ಎಂಕುಲು ಬಾಬನ ಜೊತೆ ಬೈದ ಭಕ್ತಿ ಮಾರ್ಕೊಡು ದೇವತೆಲ್ಲ ಮಂದಿರ ಮೂರ್ತಿಗಳು ಗಾದು ಏತೊಂಜಿ ಖರ್ಚು ಮಂತನ್ನು ಪೇರು. ಉತ್ಪತ್ತಿ ಮಂತದ್ದು ಪಾಲನೆ ಮಂತದ್ದು ಕೂಡ ಅಕುಲೆ ವಿನಾಶ ಮಂತನ್ನು ಪೇರು. ಒರ್ಮ ದಿನೊಟೆ ಮುಗಿತದು ಬಿಡ್ಪೇರು. ಮೂರ್ತಿಲೆಡು ಮಸ್ತ್ ಪ್ರೀತಿ ಇಪ್ಪುಂಡು. ಕಲ್ಕತ್ತೋಡು ನವರಾತ್ರಿನ ಮಸ್ತ್ ಎಡ್ಡೆ ಆಚರಣೆ ಮಾಡ್ಪೇರು. ಇನ್ನು ಮಾತ ಪಾತ್ರನ್ನು ತೋದು ಇತ್ತೆ ಆಶ್ಚರ್ಯ ಆದ್ಕೊಂಡತ್ತೆ. ಸುರುಕಂತು ಇಂಕುಲ ಸಹ ಪಾತ್ರಧಾರಿ ಆದಿತ್ತ. ಕೋಟ್ಯಾಂತರ ರೂಪಾಯಿನ ಖರ್ಚು ಮಾಡ್ಪೇರು. ಏದು ಅಂಧಶ್ರದ್ಧೆ ಉಂಡು. ರಾಮಾಯಣದೊಟ್ಟಿಗೆ ಏತು ಪ್ರೀತಿಪ್ಪನು. ಈ ಪಾತ್ರನು ಕೇಣೊಂದು ಕಣ್ಣೀರು ಪಾಡುವಿರು. ಇನ್ನು ಮಾತಲ ಭಕ್ತಿಯ ಮಾರ್ಗ ಅದುಂಡು. ಇಂದೆರ್ದು ಲಾಭದಾಲ ಇಚ್ಛೆ. ಬಾಬೆ ತೆಂಗ್ಲೇನು ಏತು ಬುದ್ಧಿವಂತಾದ ಮಲ್ಪೇರು. ಆಯ್ನದವರು ಮಾತೆಲ್ಲ ಕೇಂದು ಮುಲ್ಪದೇನು ಮುಲ್ಪನೆ ಮರೆತದ ಬಿಡೋಡು. ಪಂಡ ಮುಲ್ಪದೇನು ಮುಲ್ಪನೆ ಮರೆತು ಬುಡೊಚ್ಚಿ ಮಾತ ಪಾತ್ರ ನೆನಪು ದಿವನ್ಲೆ ರಿಪ್ರೆಸ್ ಆದ ಪೋಲೆ. ನಿಗಲಿನ ಆತ್ಮ ಅಂದು ತೇರಿದ ದೇಹ ಸಹಿತ ಇಂಚಿನ ಮಾತೆನ್ ತೂಪರೋ ಮಾತೆಲ್ಲ ಮರಪುಲೆ. ಇಂದು ಮಾತಲ ಸ್ಮಶಾನ ಎರೊಂಡು. ದೆಹಲಿಡು ಬಿರ್ಲಾ ಮಂದಿರಡು ಬರಿತನು ಭಾರತ ಪರಿಸ್ಥಾನ ಆದಿತ್ತನೈನು ಧರ್ಮರಾಜ್ಯ ಸ್ಥಾಪನೆ ಮಲ್ತೇರು. ಇತ್ತನಿಕಲು ಜೋಕುಲು ತೆರಿಯೊಂದರು ಈ ಪ್ರಪಂಚ ಸ್ಮಶಾನ ಎರೊಂಡು. ಬಾಬಾ ತಿರುಪೇರು ಮಾತೆರ್ಲ ಕಾಮ ಚಿತೇನೆ ಎರ್ದು ಪೊತ್ತುದು ಪೋತೇರು. ಕ್ರೋಧ ಚಿತೇನು ಪಂದು ಪನ್ನಡಾಪುಜಿ. ಕಾಮ ಚಿತೆ ಬಂದು ಪನ್ನಡಾಪುಂಡು. ಐಟ್ಲ ಹಗುರ ನಶೆ ಅರ್ಧ ನಶೆಲ ಉಪ್ಪುಂಡು. ಜೋಕ್ಲಿಗೆ ಬಾಪ ಕುಳಿದು ತಿರಿಪೇರು ಇಲ್ಲಲು ಒಂಜಿ ವೇಳೆ ಎರಾಂಡಲ ಕುಪುತ್ರಾದಿತ್ತೆರಡ ಬಾಪನ ಗೌರವನು ಕಲಿಯುವರು ಪಂದು ಪನ್ನಡ ಪನ್ಪೆರತ್ತೆ. ಬಾಬನ ಗೌರವ ಕಲಿಯುವುದಂತೆ ಬೇಹದ್ದ ಬಾಬಲ ಸಹ ಪನ್ಪೆರು. ನಿಗುಲು ಮುಖ ಮೋನೆ ಕಪ್ಪು ಮಲ್ತೊಂಡರಡ ಬ್ರಾಹ್ಮಣ ಕುಲ ಭೂಷಣ ಏರು ದೇವತೆಯ ಪೆರು ಅಕಲ ಪುದರ್ನು ಹಾಲು ಮಲ್ಪರು. ನಿಗುಲು ಜೋಕುಲಿಗೆ ತೆರಿದು ಎಂಕುಲು ಪವಿತ್ರತೆದ ಬಲವರ್ದೆ ಭಾರತನು ಕೂಡ ಶ್ರೇಷ್ಠಾತಿ ಶ್ರೇಷ್ಠಾಚಾರಿ ದೇವತೆಯಾದ ಮಾಡು. ನಿಗಲಗಾದಿಂದು ಸಾಮಾನ್ಯ ಪಾತ್ರರಾದಂಡು. ತೂಪರ್ ಮಹಾಭಾರತ ಲಡೈ ಎಂತುದುಂಡು. ಇಂದಿರ್ದೆ ಸ್ವರ್ಗದ ಬಾಕಿಲ್ ದೆಪ್ಪುಂಡು. ಶಾಸ್ತ್ರುಡು ಮಹಾಭಾರತ ಲಡೈನಂತ ತೋಜ್ಪತಿರು. ಐತ ಬೊಕ್ಕ ಎಂಚಿನ ಅಂಡ ಪನ್ಪುನ ತೋಜ್ಪತಿ ಚೇರು. ಪ್ರಳಯನ ಬಂದು ಪನ್ಪೇರು. ಒಂಜಿ ಕಡೆ ಕೃಷ್ಣನು ಅಪ್ಪೆನ ಗರ್ಭೊಡ್ದು ಜನ್ಮ ಒಡೆ ಬಂದು ತೋಜ್ಪರು. ನನೊಂಜಿ ಕಡೆ ಆಲದ ಇರತ ಮಿತ್ತು ತೇಳದು ಬತ್ತೆ ಬಂದು ಪನ್ಪೇರು. ಎಂಚಿನಲ್ಲ ತೆರಿಯುಂಡು ಚೇರು. ಅಲ್ಪಂತು ಗರ್ಭ ಮಹಾಲ್ಡು ಮಸ್ತ್ ವಿಶ್ರಾಂತಿ ತುಪ್ಪೇರು. ಬಾಕಿ ಸಾಗರುಡು ಇರೆತ ಮಿತ್ತು ಬರ ಸಾಧ್ಯ ಇಜ್ಜಿ. ಇಂದು ಅಸಂಭವ ಆತುಂಡು. ಇಂದು ಮಾತಲ ನಾಟಕಡು ಮಂತದನು ಐನ ನಿಕುಲು ತೆರಿಯೊಂದರು. ಕಲ್ಪ ಕಲ್ಪಲ ಈ ರೀತಿಯ ಅದೇ ಆಪುಂಡು. ಇತ್ತೆ ಜೋಕುಲು ತಮ್ಮ ಕಲ್ಯಾಣ ಮಂತನೊಡಾಪುಂಡು. ಬೊಕ್ಕ ಬೇತೆಕಲ ಕಲ್ಯಾಣಲ ಮಂತನೊಡಾಪುಂಡು. ಮೂಲ ಪಾತ್ರ ಇಂದು ಆತುಂಡು. ಬಾಬಾ ಸ್ವರ್ಗದ ರಚಯಿತ ಆತುಲ್ಲಿರು. ಅರೆಗೆ ಸ್ವರ್ಗದ ರಚಯಿತ ಬಾಬಾ ಒಂದು ಬರಡಾಪುಂಡು. ಐದವರ ಎಂಕುಲು ಜೋಕುಲು ಸ್ವರ್ಗದ ಮಾಲೀಕ ಪಡುತ್ತೆ. ಶಿವ ಜಯಂತಿಲ್ಲ ಸಹ ಭಾರತದ ಆಚರಣೆ ಮಲ್ಪುರ ಇದ್ದವರ ಅವಶ್ಯವಾದ ಭಾರತಗೂ ಬಾಬಾ ಎಂಚಿನ ಕೊರದು ಪೊಡು. ಇತ್ತೆ ನಿಕ್ಲಿಗೆ ಸ್ವರ್ಗದ ರಾಜ್ಯ ಭಾಗ್ಯನ ಕೊಡ್ತಿರು. ಬಾಬನ ಸದ್ಗತಿದಾತ ಉಳ್ಳಿರು. ಜ್ಞಾನಸಾಗರ ಬಾಬನೆ ಬರ್ತದ ಜ್ಞಾನ ಕೊರ್ಪಿರು. ಇತ್ತೆ ಬಾಬಾ ನಿಕ್ಲಿಗೆ ಜ್ಞಾನ ತೆರಿಕೊಂಡಿರ್ಲಿರು. 5000 ವರ್ಷದ ಬೊಕ್ಕ ಕುಡ ಮುಲ್ಪನೆ ಬರ್ಪರು. ಜೋಕ್ಲಿಗ್ ನಿಶ್ಚಯ ಉಂಡು. ಏರೇರಿ ಬ್ರಾಹ್ಮಣ ಕುಲ ಕುಲತಕ್ಲಾದುಪ್ಪಿರು ಅಕುಲು ಬರಸನು ಮಲ್ಪಿರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೀಮತದ ಲೆಕ್ಕ ತನ್ನ ಬೊಕ್ಕ ಬೇತೆಕ್ಲೆನ ಕಲ್ಯಾಣ ಮಲ್ಪೊಡಾಪುಂಡು. ಏರಾಂಡಲ ಅಸತ್ಯ ಪಾತೆರೊನು ತೆರಿಪಾಯೆರ್ಡ ಕೇಂಡ್ದ್ ಲ ಕೇನಂದಿಲೆಕ್ಕ ಉಪ್ಪೊಡು ಐತ ಮಿತ್ತ್ ಕೋಪ ಮಲ್ತೊನರೆ ಬಲ್ಲಿ. ರಡ್ಡ್, ಏಪಲ ಕುಡ ದೇವತೆ ಆಪುನಂಚಿನ ಬ್ರಾಹ್ಮಣ ಕುಲ ಭೂಷಣೆರೆನ ಪುದರ್ ಹಾಲಾಯೆರೆ ಬಲ್ಲಿ. ಇಂದೆತ ಮಿತ್ತ್ ಗಮನ ಕೊರೊಡಾಪುಂಡು. ಏಪಲ ಒವ್ವೇ ಉಲ್ಟಾ ಕರ್ಮ ಮಲ್ಪೆರೆ ಬಲ್ಲಿ. ಪಿರವುದ ಲೆಕ್ಕಾಚಾರೊನು ಸಮಾಪ್ತಿ ಮಲ್ತೊನೊಡಾಪುಂಡು. ವರದಾನ ನಶೆ ಬೊಕ್ಕ ಗುರಿತ ಸ್ಮೃತಿರ್ದ್ ಸರ್ವ ಕರ್ಮೇಂದ್ರಿಯನ್ ಆದೇಶದನುಸಾರ ನಡಪಾವುನಂಚಿನ ಕಿರೀಟ ಅತ್ತುಂಡ ಸಿಂಹಾಸನ ಅಧಿಕಾರಿ ಭವ. ಸಂಗಮಯುಗೊಟು ಬಾಪ್ದಾದನ ಮೂಲಕ ಮಾತ ಜೋಕ್ಲೆಗ್ಲ ಕಿರೀಟ ಬೊಕ್ಕ ಸಿಂಹಾಸನ ಪ್ರಾಪ್ತಿಯಾದುಂಡು. ಪವಿತ್ರತೆದ ಕಿರೀಟ ಉಂಡು ಅಂಚೆನೆ ಜವಾಬ್ದಾರಿದ ಕಿರೀಟಲ ಉಂಡು ಅಕಾಲ ಸಿಂಹಾಸನಲ ಉಂಡು ಹೃದಯ ಸಿಂಹಾಸನಾಧಿಕಾರಿಲ ಆದುಲ್ಲೆರ್. ಏಪ ಈ ರೀತಿ ಡಬಲ್ ಕಿರೀಟ ಬೊಕ್ಕ ಸಿಂಹಾಸನ ಅಧಿಕಾರಿ ಆಪರಂದಿತ್ತಿನ ನಶೆ ಬೊಕ್ಕ ಗುರಿಲ ಸ್ವತಃ ಆದೇ ನೆನಪು ಉಪ್ಪುಂಡು. ಐದು ಬಗೆ ಕರ್ಮೇಂದ್ರಲ ಸಹ ಆಂಡ್ ಪ್ರಭು ತಮ್ಮ ಆಜ್ಞೆ ಪನೊಂದು ಬಾಗ್ವೆರ್. ಏರ್ ಕಿರೀಟ ಅತ್ತಂಡ ಸಿಂಹಾಸನ ಬುಡ್ದು ಬುಡ್ಪೆರೋ ಅಕಲ್ನ ಆದೇಶನು ಒವ್ವೇ ಕರ್ಮಾಚಾರಿಲ ಪಾಲನೆ ಮಲ್ಪುಜೆರ್. ಸ್ಲೋಗನ್ ಬಲಹೀನ ಸಂಕಲ್ಪನೆ ಪ್ರಸನ್ನ ಚಿತ್ತರಿಗೆ ಬದಲು ಪ್ರಶ್ನ ಚಿತ್ತ ಮಲ್ತ್ ಬುಡ್ಪುಂಡು. ಅವ್ಯಕ್ತ ಸೂಚನೆಲು ಅಪವಿತ್ರತೆಯ ಬೀಜವನ್ನು ಸಮಾಪ್ತಿ ಮಲ್ತದ ಸಂಪೂರ್ಣ ಶುಚಾಲೆ. ಈಶ್ವರ್ಯ ಸೇವೆದ ಮಸ್ತ್ ಮಲ್ಲ ಪುಣ್ಯ ಆದುಂಡು. ಪವಿತ್ರತೆದ ದಾನ ಕೊರ್ಪುನವು ಪವಿತ್ರ ಆಪುನವು ಅಂಚನೆ ಬೇತೆಕಲೆನ್ ಮಲ್ಪುನನೆ ಪುಣ್ಯ ಆತ್ಮ ಆಪುನವು ಆದುಂಡು. ದಾಯೆಪಂಡ ಒವ್ವೇ ಆತ್ಮನು ಆತ್ಮಘಾತ ಮಹಾಪಾಪವರ್ದ್ ಬುಡ್ಪಾವೊಡು. ಅಪವಿತ್ರತೆ ಆತ್ಮಘಾತ ಆದುಂಡು. ಪವಿತ್ರತೆ ಜೀವದಾನ ಆದುಂಡು. ಅಚ್ಚ ಓಂ ಶಾಂತಿ.